ಕ್ಲಾಸ್ ಮೇಲೆ ಅಂಡ್ ವೆಲ್ಕಮ್ ಬ್ಯಾಕ್ ಟು ಅಮ್ಮಾಸ್ ಕಿಚನ್. ಇನ್ನಿತ ಸ್ಪೆಷಲ್ ದಾದಪ್ಪಣ್ಣ ಮರ್ವೈ ಸುಕ್ಕ ಮಲ್ತೊಂದುಲ್ಲೇರು. ಸೊ ಮರ್ವೈ ಸುಕ್ಕ ಎಂಚ ಮಲ್ಪುನಂದು ತುಕ ಮಸಾಲೆಗು ಮುಲ್ಪ 12 ಮುಂಚಿಗೆ ತಂದಿರು ಅವೇನು ಎಡ್ಡೆಡು ಫ್ರೈ ಮಲ್ಪೊಡು. ಮುಲ್ಪ ಚೂರು ಸಾಸಿವೆ, ಚೂರು ಓಮ, 1 ಸ್ಪೂನ್ ಆತು ಜೀರಿಗೆ, 2 ಸ್ಪೂನ್ ಆತು ಕೊತ್ತಂಬರಿ, ಬೊಕ್ಕ ಚೂರು ಮೆತ್ತೆ ತೊಂದಿರು ಒಂದೇನು ಈತೇನೆ ಎಡ್ಡೆಡು ಫ್ರೈ ಮಲ್ಪೊಡು. ಬೊಕ್ಕ ಚೂರು ತಾರಾಯ್ದ ಎಣ್ಣೆ ಪಾಡ್ದು, ಅರ್ಧ ಗಡಿ ತಾರಾಯಿ ಪಾಡ್ದು, ಬೊಕ್ಕ ಚೂರು ಮಂಜಲ್ದ ಪುಡಿ ಪಾಡ್ದು ಅವೇನು ಎಡ್ಡೆಡು ಫ್ರೈ ಮಲ್ಪೊಡು. ಇತ್ತ ನಮ್ಮ ಫ್ರೈ ಮಲ್ತ ದೀತಿನ ಪೂರ ಇಂಗ್ರೀಡಿಯೆಂಟ್ಸ್ ಬೊಕ್ಕ ಐಕ್ ಮೂಜಿನ ಲೆಸಳು ಬೆಳ್ಳುಳ್ಳಿ ಪಾಡ್ದು ಗ್ರೈಂಡ್ ಮಲ್ಪೊಡು. ಒಗ್ಗರಣೆಗೆ ಮುಲ್ಪ 1 ಟೊಮ್ಯಾಟೊ, 1 ಈರುಳ್ಳಿ ಬೊಕ್ಕ ಬೇಸೊಪ್ಪಗೆ ತಂದೇರು. ಇಷ್ಟೇ ಮುಲ್ಪ ಒಗ್ಗರಣೆಗೆ ಚೂರು ತಾರೆದೆಣ್ಣೆ, ಚೂರು ಸಾಸಿವೆ ಬೊಕ್ಕ ಕಟ್ ಮಲ್ದೀತಿನ ಟೊಮ್ಯಾಟೊ, ಈರುಳ್ಳಿ ಬೊಕ್ಕ ಬೇಸೊಪ್ಪು ಪಾಡ್ದು ಚೂರು ಉಪ್ಪು ಪಾಡ್ದು ಎಡ್ಡೆಡು ಫ್ರೈ ಮಲ್ಪೊಡು. ಎಡ್ಡೆಡು ಫ್ರೈ ಆಯ್ಬಕ್ಕ ನಮ್ಮ ಕ್ಲೀನ್ ಮಲ್ದೀತಿನ ಮರ್ವಾಯಿನ ಪಾಡ್ದು ಏತ್ ಬೋಡಾತ ನೀರು ಪಾಡ್ದು ಬೇಯರೆಕ್ ಬಿಡೋಡು. ಮರುವ ಎಡ್ಡೆ ಬೇಯ್ತಿ ಬಕ್ಕ ಮಸಾಲ ಕಡೆದೀತಿ ನಾವೇನೆ ಆ್ಯಡ್ ಮಲ್ತದ ಎಡ್ಡೆ ಒಂಚೆ ಮಿಕ್ಸ್ ಕೊರೋಡು. ಮಸಾಲದೊಟ್ಟಿಗೆ ಬೇಯ್ತಿ ಬಕ್ಕ ನಮ್ಮ ಫ್ರೈ ಮಲ್ದೀತಿನ ತಾರಾಯಿನ ಪಾಡ್ದು ಎಡ್ಡೆ ಒಂಚೆ ಮಿಕ್ಸ್ ಕೊಡ್ದು ರುಚಿಗೆ ಏತ್ ಬೋಡಾತ ಉಪ್ಪು ಪಾಡೋಡು. ಬೆಚ್ಚ ಮರುವೈ ಸುಕ್ಕ ರೆಡಿ ಆ್ಯಂಡ್ ನಿಕ್ಲೆಗೆ ಈ ರೆಸಿಪಿ ಇಷ್ಟ ಆದಿತ್ತು ಪ್ಲೀಸ್ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನ ತಿಕ್ಕ ಕೂಡ ಒಂಜಿ ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ಅಂಟಿಲ್ ದೆನ್ ಟೇಕ್ ಕೇರ್, ಬಾಯ್ ಬಾಯ್.